ರಾಮ ಗರೆ 10 ಸಂಸಾರ ಇತ್ತು ಅನ್ಕೊಂಡಿರ್ತಾನೆ ಸ್ವಾಮಿ ಗರಿಯತ್ತ ಗಾಲಿ ಮಾಡಿಡು ಗಾಲಿದೇವರು ಸಿಂಗಾರ ಒಂದು ಮುತ್ತಿನ ಮುಚಿಗೆಗುಂಡು ಬ್ರಹ್ಮದೇವರು ಸಿಂಗಾರಡು ವಾನಗ ಒಂದು ಮೂವೇರಿ ಬೈದರು ಅನ್ಯೋನ್ಯ ಒಂದು ಮಾನಿ ಬೈದಜಿ ದೈವದಿ ಮಾದಿ ಮಾಯ ಬಿಚ್ಚಂಡಿ ಬಾಗಿಲ ಬಬ್ಬರೆ ಸೂತ್ರಕ್ಕೆ ಪ್ರಬಲೆ ಸರ್ವ ಮಾಯನು ಏಕಸ್ತ್ರನು ಸ್ವಾಮಿ ಕಾಲೋರ್ದು ಕಾಲವು ಕೋಲೂರ ಜಾಗಡಿ ನಡತು ಬರ್ಕುತ್ತಿದ್ರೆ ಸಮಾರ ಅನ್ನನೇ ಇದೆ ದುಃಖೇರಿನೇಮ ದೈವದ ಭೋಗ ಶ್ರೀನಿವಾಸ ಕಾಯಿ ಈ ಅವಿಭಾಗವನ್ನು ಮಲ್ಕೊಂಡು ತಿಂಚಿ ಪ್ರಕಾರವಾದ ಮಲ್ಕೊಂಡು ಚಿತ್ತಿನ ದಿನಕ್ಕೂ ಈ ಚಿತ್ತಿನ ದಿನ ಚಿತ್ತಿನ ಸುತ್ತಮುತ್ತಲಿಗೆ ಜೋಡ ಇತ್ತಿನ ಜೋಡನೆ ತುಂಬ ಇತ್ತಿನ ಅರಿಗೈಪು ಒಗ್ಗ ಮುಂಚಿತ್ತಿನ ಗಳಿಗೆಗಿ ಜತ್ತಿ ಚಿತ್ತಿನ ಬಾಗಿಲಿಡಿ ಪಾರ ಇಂಚಿತ್ತಿನ ಬಚ್ಚಂಬಿಡಿ ಮಲ್ಕುಂಚಿತ್ತಿನ ಸಮಯಗೂ ಒತ್ತೈತಿನ ನಂದಲೊಡು ಯಾರ ಇತ್ತಿನ ಕಲಸೊಡು ದೀಪ ಇತ್ತಿನ ನೀರಿಡಿ ಮಲ್ಪ ಇತ್ತಿನ ಪೂಜೋಡು ಅಡ್ಪ ಇತ್ತಿನ ಅಟ್ಟಿಲಿಡಿ ವೈಪ ಇತ್ತಿನ ಕೊಡಿಟಿ ಗಟ್ಟ ಇತ್ತಿನ ಕುಕ್ಕಾಲಿಡಿ ಮಲ್ಕುಂಚಿತ್ತಿನ ಸಮಯಗೂ ಬರೀ ಇಂಚಿತ್ತಿನ ಮಂಡಲ ಈ ಇಂಚಿತ್ತಿನ ಹೋಮ ಪಾಡಿಂಚಿತ್ತಿನ ಬತ್ತಿ ಪಾಡಿಂಚಿತ್ತಿನ ಬತ್ತಿ ಈ ಇಂಚಿತ್ತಿನ ಪಂಚಾಮೃತ ಬಲದಿಂಚಿತ್ತಿನ ನೆಯ್ಯಿ ಮಲ್ತಿಂಚಿತ್ತಿನ ನೀರಿ ಮಲ್ತಿಂಚಿತ್ತಿನ ಪೂಜಾ ಮಲ್ಕುಂಚಿತ್ತಿನ ಸಮಯಗೂ ದೀಪ ಇಂಚಿತ್ತಿನ ದಲೆತ್ತಿ ಒತ್ತ ಇಂಚಿತ್ತಿನ ದೀಪಡು ಪಾಡಿ ಇಂಚಿತ್ತಿನ ದಲ್ಲೆಡಿ ಯಾರ ಇಂಚಿತ್ತಿನ ಗಿಂಡೆಡಿ ಯಾರ ಇಂಚಿತ್ತಿನ ಗಿಂಡೆಡಿ ಪಾಡಿ ಇಂಚಿತ್ತಿನ ಇರೆಟ್ಟಿ ಮಲ್ತಿಂಚಿತ್ತಿನ ನೀರಿಡಿ ಮಲ್ತಿಂಚಿತ್ತಿನ ಪೂಜೋಡು ಬಲಸಿಂಚಿತ್ತಿನ ಅನ್ನನೇದಡಿ ನೀ ಇಂಚಿತ್ತಿನ ಪಂದಡಿ ನೀ ಇಂಚಿತ್ತಿನ ಬೆಲ್ಲಡು ಮಲ್ಸಿಂಚಿತ್ತಿನ ಪೂಜೋಡು ಸ್ವತಂತ್ರ ತಪ್ಪು ಅಂಚುತ್ತಿನ ತಪ್ಪುತ್ತಿನ ದೇವರ ಸನ್ನಿಧಿ ಮಾದರು ಜೀವನದು ಎಡ್ಡೆಗೆ ಸಮಯಕ್ಕೂ ಗುಂಡೋಡುತ್ತಿನ ಮಾಯಕರಿಗೂ ದಲ್ಲೆಗೆ ಮತ್ತೊಂದು ದಲ್ಲೆಯನ್ನು ಪಂಚಾಮೃತ ಭಂಡಾರವು ಚೀಕತ್ತುಂದು ಮಲ್ಸಿಂಚಿತ್ತಿನ ಕಂಚಿಗೆ ಭಕ್ತೆಗೆ ಬದನೇಗೆ ಮಾಯೊಡೊಂದು ಮರಿಪುಡುಂದು ಕೈ ಕೂಡದು ಕೊರ್ಪ ಒಂದು ಪದೊಟ್ಟು ಗಲ್ಪ ಒಂದು ಬುಲೆಟ್ಟು ಕೊಯ್ಪ ಒಂದು ಬುಲೆದಲೆಟ್ಟು ಎಚ್ಚ ಒಂದು ನಡಿ ನಲಿಗೆಗಾಸಿ ಬಿಸಿ